ದೇಶಡು ಒಂಜೇ ರೂಪ ನಾಗರಿಕ ಸಂಹಿತೆ ಜಾರಿಯಾವಡು ಅಂಡ ಒವ್ವೇ ಧರ್ಮದ ಮನಸ್ಸಿಲೆಗೆ ಒಡಕ ಆವಂದಿನಂಚ ಲಡಾಯಿಗೆ ಸಾದಿ ಆವಂದಿನಂಚ ಜಾರಿಗೆ ಕನೌಡುಂದು ಪೇಜಾವರ ಶ್ರೀ ವಿಶ್ವೇಶ್ವರ ತೀರ್ಥ ಸ್ವಾಮೀಜಿ ಪಂತೆರ ಒವ್ವೇ ಧರ್ಮದ ಮನಸ್ಸಿಲೆಗೆ ಪೆಟ್ಟಾವಂದಿನಂಚ ಲಡಾಯಿ ಪೆಟ್ಟಿಗೆ ಕಾರಣ ಆವಂದಿನಂಚ ದೇಶಡು ಒಂಜೇ ರೂಪದ ನಾಗರಿಕ ಸಂಹಿತೆ ಜಾರಿಯಾವಡು ಅಂಡ ಈ ವಿಚಾರಡು ಕೆಲವು ವಿಷಯಲೆಗ್ ಹಿಂದುಲೆಗ್ ನನ್ನ ಕೆಲವು ವಿಚಾರಲೆಡ್ ಮುಸ್ಲಿಮೆರಡ ಅಭಿಪ್ರಾಯ ಭೇದ ಉಂಡು ಅಂಚಾದ ಮಾತಾ ರಾಜಕೀಯ ಪಕ್ಷಲು ಧಾರ್ಮಿಕ ನಾಯಕರು ಸೇರ್ದು ಪ್ರಯತ್ನ ಮಲ್ಪೊಡುಂದು ಪೇಜಾವರ ಶ್ರೀ ವಿಶ್ವೇಶ್ವರ ತೀರ್ಥ ಸ್ವಾಮೀಜಿ ಪಂತೆರ ವಿಧಾನಸಭೆ ಲೋಕಸಭೆಗೆ ಒಟ್ಟಾದು ಓಟು ನಡಪುಂಡು ಚರ್ಚೆ ನಡೆತಂದುಂಡು ಇದಕ್ಕೆ ಸಾಧಕ ಬಾಧಕ ಚರ್ಚೆ ಆದ ನಿರ್ಧಾರ ಮಲ್ತನುಡು ಬರ್ಪುನ ವರ್ಷ ಲೋಕಸಭೆ ಓಟು ನಡಪುಂಡು ಐಡ್ದುಂಬು ಕೆಲವು ರಾಜ್ಯಲಿಡು ಓಟು ನಡಪೆರೆ ಉಂಡು ಒಂದು ಕೆಪ್ಪುಗುಪ್ಪುಗೂ ಕಾರಣ ಇರಬಲ್ಲಿ ರಾಜ್ಯಡು ರಾಜಕೀಯ ಪಕ್ಷಲು ತುಚ್ಚೊನ್ನ ಬದಲು ಮಾತಾ ಪಕ್ಷಲಿನ ಸರಕಾರ ಅಂದ ಆಂಟ ಎಡ್ಡೆ ರಡ್ಡು ಪಕ್ಷ ಸೇರ್ದು ಸರಕಾರ ಕಟ್ಟು ನೆಡ್ದು ಮಾತಾ ಪಕ್ಷಲು ಸೇರ್ದು ಕಟ್ಟಂಡ ಎಡ್ಡೆ ಎಂದು ಶ್ರೀ ವಿಶ್ವೇಶ್ವರ ತೀರ್ಥ ಸ್ವಾಮೀಜಿಯರು ಪಂಡಿರ